ಸರಿ ಆತುಜಾ ಸರಿ ಆತುಜಾ ಆಂಡ ಏನಾದ್ರು ಕಂದಬಾಡಿಯಾ ಬಾ ಬಾ ಪುನವೇನು ಅವಳ ದೀಪಪುರ ಪಾರ್ದಿನ ತೂವರೆ ಬರ್ತೀನಿ ಅಲ್ಲಲ್ಲ ಪಳ ಪಳ ಕಣ್ಣು ಲೆಪ್ಪು ಯಾವ எங்கள் பூஜாரி பட்டில் பஜில் பார்த்து ஆண்டு ನಾನ ಪಟಾಕಿ ಬಿಡ್ರೆಗ್ ಆಳಿದ ಪಂಡ ಸ್ಪೆಷಲ್ ಸ್ವೀಟ್ಸ್ ಪಂಡ ನಮ್ಮ ತುಳುನಾಡ್ದ ಮಂಜೋಲ್ದಿರತ್ತ ಗಟ್ಟಿ ಅವೇ ಸ್ಪೆಷಾಲಿಟಿ ಇನ್ನು ಮಾತೇನೆಲ್ಲ ಒಪ್ಪುನು ಏನು ಕಲಿಲೊಂದು ಬಲೆ ಗಟ್ಟಿ ತಿಂದಿದ್ದು ಬಕ್ಕ ಪಟಾಕಿ ಬಿಡ್ಕ ಹುಡ್ಕ ಹ್ಯಾಪಿ ದೀಪಾವಳಿ ಮಾತಾಡಗ್ಲ ಒಡವೈ ಪುಕ್ಕಿಲಿ ಉಡುಪೆ ಏನಮ್ಮ ಹೋಯ್ತು ಪೂಜೆ ಮಲ್ಪುಂತಿಲೆಗೆ ಗರ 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 ತಿರ್ಗೊಂದುಳ್ಳೆ ಮುಂಚೆ ಬಟ್ಟೆ ಹಾಕಿ ಸೋಯ್ತು ಪೂಜಾ ಬಲ್ಬು ಯಾವ ಬಲ್ಬು ಆತಜಿ ಅಣ್ಣ ಇಜ್ಜಿ ಅಂಟ್ ಅಣ್ಣ ಇತ್ತ ಪಡಾವು ಹಸಿರು ಬಿಟ್ಟಾಕಿ ಹಸಿರು ನೆಲ್ಲಿ ನೆಲ್ಲಿ ಕೆಬಿತ್ತಲೆ ಬರ್ಪುಜಿ ಎನ್ನಡೆ ದಕ್ಕು ನೋಡಿಗ್ ದಕ್ಕು ವೇಸ್ಟ್ ಮಾಡ್ತಲ್ಲ ಅಲ್ಲಿ ಉರಿ ಉಂಡು ಉರಿ ಉಂಡು ಇವಂಗ ಬೋರ್ತು ಲಕ್ಕಂಚು ಬಾಲ್ಪಾರೆ ಹಸಿರು ಬಟಾಕಿ ಪುಗೆಜ್ಜ ಕೊತ್ತ ಕುಳ್ತಿತ್ತಲ್ಲ ಮಂಡೆ ಕೈದಿದ್ದು ತುಲ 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 ಬುಕ್ಕೆಲ್ಲಿದೆ ಬೀಚ್ ಬರ್ಪಿನೇನಿ ಪಡಪತ್ತ ಪೋ ಆಯ್ತಲ್ಲ ಬಾಲೆತಲ್ಲ ಬಿಡ್ಪಿನಿ ಪೋಯಿ ಬೊಚ್ಚಿ ಬಾಬಾ ಆಯ್ತೆ ತಂದೂರಿ ಅವನುಂಡು